Voice of Puttur ತೂವೊಂದಿಪ್ಪುನ ಮಾತಾ ವೀಕ್ಷಕರೇ ನಮಸ್ಕಾರ. ವೀಕ್ಷಕರ, ನಮೈನಿ ಮೂಡಬಿದ್ರದ ಕೋಟಿ ಚೆನ್ನಯ ಜೋಡ್ಕರೆ ಕಂಬಳ ಕೊಟ್ಟಡಲ್ಲ. ಮೂಜಿನಿಂದ ಪಿರವು ಕಂಬಳ ಅಭಿಮಾನಿಗಳಿಗೆ ಒಂಜಿ ಬಾರಿ ಒಂಜಿ ಶಾಕಿಂಗ್ ನ್ಯೂಸ್ ಬತ್ತನು. ದಾದ ಪಂಡ, ಕಂಬಳ ಕೂಟಡು ಬಾರಿ ಅದು ವರ್ಷಡ್ ಪಾಲ್ ಪಡೆದಿತ್ತನಕ್ಲು, ಬಳ್ಳದ ಮಲ್ಲ ವಿಭಾಗಡ್ ಬಾರಿ ಅದು ಮೆಡಲ್ ಮಲ್ತಿನ ಟೀಮ್ ಪದವು ಕರ್ನಾಟಕದಕ್ಲು ಕಂಬಳಡ್ ರಿಟೈರ್ ದೇತನ್ ಪೇರ್ ಪನ್ಪುನ ಒಂಜಿ ನ್ಯೂಸ್ ಬತ್ತದು. ಕಂಬಳ ಅಭಿಮಾನಿಗಳಿಗೆ ಬಾರಿ ಒಂಜಿ ಶಾಕಿಂಗ್ ಬುಕ ಬೇಜಾರದ ಸಂಗತಿ. ಪದವು ಕರ್ನಾಟಕದ ಚಾಂಪಿಯನ್ ದೂಜೆ ನನ್ನ ಕೂಟಡ್ ಪಾರ್ಜ ಪನ್ಪುನ ಸುದ್ದಿಲ್ಲ ಕಂಬಳ ಅಭಿಮಾನಿಗಳಿಗೆ ಬಾರಿ ಒಂಜಿ ಬೇಜಾರಾತುಂಡು. ಅಂಚನೆ ನಮ್ಮ ಬೆದ್ರ ಕಂಬಳಡುಲ್ಲ, ಸ್ವಲ್ಪ ಬೆದ್ರ ಕಂಬಳಡಿಗೆ ತೂವೊಂದುಲ್ಲಾರು. ಪದವು ಕರ್ನಾಟಕ ಒಂಜಿ ವಿದಾಯದ ಹಾದಿ ಪಂದ್, ಒಂಜಿ ವಿದಾಯದ ಹಾದಿ ಟೀಮ್ ಪದವು ಕರ್ನಾಟಕ ಪಂದ್. ಡಿವೈನ್ ಡಿಸೈನ್ಸ್ ಮೂಡಬಿದ್ರೆ ಆರ್ನಲ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಉಂಡು. ಪದವು ಕರ್ನಾಟಕದ ಬಾರಿ ಮಲ್ಲ ಒಂಜಿ ಅಭಿಮಾನಿ ಯಾರು. ಅಂಚಾರು ಬೆದ್ರದ ಕಂಬಳಡ್ ಪದವು ಕರ್ನಾಟಕದ ಅಭಿಮಾನಿ ಬಳಗ ಅಂದ್ ಒಂಜಿ ಮಲ್ಲ ಬ್ಯಾನರ್ ಪಾಡ್ತೇರು. ಪದವು ಕರ್ನಾಟಕ ವಿದಾಯ ಅಂದ್ ಪನ್ನೊಂದು ಬೆದ್ರದ ಕಂಬಳಡ್ ಪದವು ಕರ್ನಾಟಕದ ಅಭಿಮಾನಿಗಳಲ್ಲಿ ಪಾತೆರ್ಪಕ. ಅಕ್ಲು ಪದವು ಕರ್ನಾಟಕದ ಒಂಜಿ ಕಂಬಳದ ಜರ್ನಿ ಬಗ್ಗೆ ದಾದ ಪನ್ಪೇರು ಮಾತೇನ್ಲ ಇನ್ನುತ್ತ ವಿಡಿಯೋ ತೂವೊಂದು ಬರ್ಕ. ಹಾರ್ದಿಕ್ ಪಡಿವಾಲ್ ರುಲ್ಲೇರು. ಒಂಜಿ ಎಲ್ಲಿಯ ಪ್ರಾಯಡೆ ಕಂಬಳ ಬಗ್ಗೆ ಬಾರಿ ಒಂಜಿ ಮೋಕೆ ಈ ಜವಣಗ್. ಅಂಚನೆ ನಮ್ಮ ಹಾರ್ದಿಕ್ ಎರಡ ಪದವು ಕರ್ನಾಟಕ ಬುಕ ದೂಜನ ಬಗ್ಗೆ ಆರೆಗ್ ಇಪ್ಪನ ಒಂಜಿ ಮಾಹಿತಿನ ತಿರಿಯನ್ ಬರ್ಕ. ಅಂಡ ಪದವು ಕರ್ನಾಟಕದ ಬುಕ ದೂಜನ ಬಗ್ಗೆ ಈರ್ನ ಒಂಜಿ ಒಪಿನಿಯನ್ ರಡ್ಡ್ ಪಾತ್ರ ಪನ್ಪುನ. ಎಂಕಲ್ ದೂಜನ್ 2019-20 ದ ಕಂಬ್ಲಡ್. ಎಂಕಲ್ ದೂಜನ್ಲ ಕಾಲನ್ಲ ಪೇರ್ ಮಲ್ತಿತ್ತ ಬೆದ್ರ ಪೆಟ್ರೋಲ್ಸ್ ಕಾಲಿ ಬೆದ್ರಡ್ ಕುದಿಗಿಡದಿತ್ತ. ಬೆದ್ರದ correct top timings ಪಾರ್ದು ನಾವು ಒಂದ್ ಜೊತೆ ಮಾತ್ರ 13.80 ಅಂಚಿತ್ನ ರೇಸ್ ಬೇತ ವಾಯಿರ್ಲ ಪಾರ್ದಿಜಿ. 13.80 ಮುಜರಾಶ್ವತ್ಪುರ ಶ್ರೀನಿವಾಸ್ ಗೌಡೇರ್ ದೂಜೆಲ ಕಾದರ ಟಾಪ್ ಟೈಮಿಂಗ್. ಎಂಕಲ್ನ ಕಟ್ಟಿನ ಕಂಬ್ಲಡೆ ದೂಜ ಕಾಲ ಫಸ್ಟ್. ಆ ಕಂಬ್ಲಡ್ ಎಬಿ ಬಾರಡಿ ಡಿ ಎಬಿ ಆತುಂಡು. ಅವ ನಾಯರ್ದ? ಇಜ್ಜಿ, ಬಲದ ಮಲ್ಲ ಇಟ್ಟು. ಹಾ, ದೂಜೆಲ ಬಟ್ ಎಂಗ್ಲ ಕಾಲೆಲ್ಲ ಕಕ್ಕೆ ಪದವು A B, Baradi A B, Miyar A B, Mulki A B. ನಿಂಕಲ ಪುದಾರಡೆ? ಇಜ್ಜಿ, ಪದವು ಎಂಗ್ಲ ಟೈ ಅಪ್ ಆದಿತ್ತ. ಅಂಚಿತ್ನ ರೇಸ್ ದೂಜೆ ಆ ಬೇತೋ ಇಟ್ಲ ಪಾರ್ದಿಜೆ ಒಂಜಿ ಅಭಿಪ್ರಾಯ. ಕಾಲೆಲ್ಲ ದೂಜೆಲ್ಲ ಬಾರಿ ಟಾಪ್ ಟೈಮಿಂಗ್ಸ್ ಬಾರದಿತ್ತಂಡೆ ಅಂಚ. ಅಂಚ ಇದೆ ಪದವು ಕರ್ನಾಟಕದ ಬಗ್ಗೆ ಪನ್ಪುರಂಡ, ನಿಖಿಲ್ ಬೊಕ್ಕ ಅಕಲ್ನ ಇದು ಎಂಚ ಇತ್ತುಂಡು? ರಿಲೇಶನ್ಶಿಪ್ ಎಂಚ ಇತ್ತುಂಡು? ನಿಕ್ಲು ಒಟ್ಟಿಗೆ ಎರು ಕಟ್ಟದಿತ್ತಾರೆ ಅಂತ ಎಂಚ ಇತ್ತುಂಡು? ಎಡ್ಡೆ ಇತ್ತಂಡೆ. ಎಂಕ್ಲ ಮಾತ ಮಸ್ತ್ ಕೋಪರೇಟ್ ಒಂದಿತ್ತಾರೆ ಅಕಲ್ಲ. ಎಂಕ್ಲ ಕೇನ್ನ ಕಮಲ ಮಾತ ಪುದರ್ ಮಾತ ಕೊರ್ದು ಬಾರಿ ನಾನು ಇತ್ತೇನೆ. ಇತ್ತೆ ಮುರಣ್ ಒಂಜಿ all of sudden ಒಂಜಿ ಶಾಕಿಂಗ್ ನ್ಯೂಸ್ ಬತ್ತಂಡ ಪಂಡ, ನನ ಅಕ್ಲು ಕೂಟಕ್ ಬರ್ಪುಜೇರಿಗೆ ಪಂದ್. ಅಪಗ ನಿಕ್ಲೆಗ್ ಎಂಚ ದಾದಾಂಡ್, ಎಂಚ? ದೂಜೇರು ಒಂಜಿ ಪಾರುಜಿ ಬನ್ನ ಒಂಜಿ ಬೇಜಾರ ಅಂಟೆ. ಪಂಡ ದೂಜೇರು ಸಾಲಗ್ ಮಾತ ಬಾರಿ ಪಾರುಂಟು. ದೂಜಾಗ ಸಾಲಿಕ್ಕಂಡ ಪಂಡ ಒಂಜಿ ಮಂಡೆ ಬೆಚ್ಚ ಇಜ್ಜಿ. ಪಂಡ ದೂಜೆ ರಿಟೈರ್ಮೆಂಟ್ ಎಂದು ವಿಷಯ ಗೊತ್ತಾನಾಗ ಮುರಣ್? ಅವೇ ಬೇಜಾರ ಉಂಟು. ದೂಜೆ ಪಂಡ ಎಡ್ಡೇರು ಅತ್ತ. ಒಂಜಿ ಪಾರುಜಿ ಬನ್ನ ಒಂಜಿ ಮಾತೆರ್ಗ್ಲ ಬೇಜಾರ ಅಂಟೆ. ಮಾತೆರ್ಲ ಒಂಜಿ ಮಲ್ತೀರಿ. ಇತ್ತೆ ಈರೆಗ್ ನೆನಪಿಪ್ಪು ಲೆಕ್ಕ ದೂಜನ ಒಂಜಿ ಬಾರಿ ಒಂಜಿ ಗ್ರೇಟೆಸ್ಟ್ ರೇಸ್ ಓವ್ ಆದಿಪ್ಪು ಈರೆಗ್ ನೆನಪಿಪ್ಪು ಲೆಕ್ಕ ಪನ್ಪುನಂಡ? ಓಪನೆಂಟ್ ಏರ್ ಇತ್ತೆರ್, ಐತ ಬಗ್ಗೆ ಪನ್ಪುನಂಡ? ಎಂಕ್ ನಮ್ಮ ಕಾಲನೊಟ್ಟಿಗೆನೆ. ಬೊಕ್ಕ ದೂಜೆಲ್ಲ ಹೆರ್ಮುಂಡೆಲ್ಲ ಬಾರಿ ಪಾರ್ದುಂಡು. ಎಂಕ್ ಕಾಲ ಮಿಯಾರ್ ಕಮ್ಲಾಡ್ ಬಾರಿ ಪಾರ್ದುಂಡು. ದೂಜೆಲ್ಲ ಕಾಲೆಲ್ಲ ಮಾಳ ಮಾಳ ಅತ್ತ ಅತ್ತ ಸೆಮಿಟ್ಟ ಕ್ವಾರ್ಟರ್ ಸರಿ ಗೊತ್ತಿಜ್ಜಿ. ಮಾಳನ್ ಹಾಕುನ ಸಾಲ್ಡ್ ದೂಜೆ ಬಾರಿ ಪಾರ್ದಿತ್ತು. ವೀಕ್ಷಕರ, ನಮ್ಮೊಟ್ಟಿಗಿತ್ತೆ ಪದವು ಕರ್ನಾಟಕ ಟೀಮ್ ಒಟ್ಟಿಗೆ ಬಾರಿ ಆತು ವರ್ಷ ಇತ್ತೆರ್ ಮೆಲ್ರಾಯ್ ಇಲ್ಲೇರು. ಪದವು ಕರ್ನಾಟಕದ ಎರ್ಲನ್ ಪೂರ ಪತ್ತೊಂದಿತ್ತೆರ್. ಅವತ್ತಂದೆ ದೂಜೆ ನೊಟ್ಟುಗು ಬಾರಿ ಒಂಜಿ ಅವಿನಭಾವ ಸಂಬಂಧ ಉಂಡು ಅವರಿಗೆ. ಆರಡ ಪಾತೆರ್ಕ. ನಮಸ್ಕಾರ ಮೆಲ್ರಾಯ್. ಪಲ್ಲೆ, ಪದವು ಕರ್ನಾಟಕ ಬೊಕ್ಕ ದೂಜನ ಬಗ್ಗೆ ಈರ್ನ ಒಂಜಿ ಸಂಬಂಧ, ಐತ ಬಗ್ಗೆ ಪನ್ಪುನ. ಪದವು ಕರ್ನಾಟಕ ಮನಡಂಡ ಪದವು ಕರ್ನಾಟಕ ಟೀಮು ಕಮ್ಲೋಡ್ ಬಾರಿ ಕಮ್ಮಿ ಉಪ್ಪುನು. ದೇಬಂಡ ಇಟ್ಟು ಒಂಜಿ ಅಭಿಮಾನಿ ಆದುಪ್ಪು, ಅಭಿಮಾನಿ ಆದುಪ್ಪಡು. ಬೊಕ್ಕ ದೂಜನ ಒಂಜಿ ಮಸ್ತ್ ಮಣ್ಣ ಮಸ್ತ್ ಅಭಿಮಾನಿ ಉಪ್ಪುನು. ಬೊಕ್ಕ ದೂಜೆ ಲಂಚನೆ ದೂಜೆ ಪದವು ಕರ್ನಾಟಕ ಇಂಕ್ಲಿ ಟೆಂಟೆಡ್ ಬಿದರ್ಜ್ ಜನ ಇಂಕ್ಲೆಗ್ ಏತ್ ಪಂಡ ಟೀಮ್ ಚಪ್ಪೆನೆ ಅವೊಂಜಿ ಬತ್ತುಂಡ. ಪದವು ಇಂಕ್ಲೆ ಕರ್ನಾಟಕ ಪಂಡ ದೂಜೆ ಇಜ್ಜೆ ಅಂಡ. ದೂಜೆ ಮಿನಿ ಕಂತಿ ಜನ ಇತ್ತೆ ಬೇತೆ ನೀರು ಗಿಡ ಪುನಂಡ ದೂಜೆ ಮಿನಿ ಕಿದೆಟ್ಟೆ ಎತ್ತುಂಡ. ಇಂಕ್ಲೆ ಏತ್ ಪಂಡಲ ಬೋರೆ ಪಂಡ ಅವು ದೂಜೆ ಇಜ್ಜಿ ಆತ ಅಂದ. ದೂಜೆ ಎತ್ತದ ಪಾರಡ್ ಬಾರಂದು ಕೊಲ್ಲಾಡು ಅಂದ. ಅವತ್ತು ರೇಸ್ ತೋರೆ ಒಂಜಿ ಕೊರ್ಲು ಒಂಜಿ ಖುಷಿ ಇಂಗ್ಲೆ. ದೂಜೆ ಒಂಜಿ ಇತ್ತುಂಡ, ದೂಜೆ ಜನ ಚಪ್ಪೆ. ಚಪ್ಪೆ. ಈರು ಏತ್ ವರ್ಷ ಅಂಡ ಪದವು ಕರ್ನಾಟಕದ ಒಟ್ಟಿಗೆ ಇಪ್ಪುನ? ಏಪ ಬತ್ತಾರೆ? ಯಾನು ಪದವು ಕರ್ನಾಟಕ ಬತ್ತದೊಂಜಿ ಈ ವರ್ಷ ಮೂಜಿನೇ ವರ್ಷ. ಮೂಜಿನೇ ವರ್ಷ ಇತ್ತೆ. ಇದು ಮೇ ಮಿಜಾರ್ ಪ್ರಸಾದ್ ನಿಲ ಇತ್ತೆ. ಮಿಜಾರ್ ಹಿಡಿತಾರೆ. ಅಂದ್. ಕಂಬಳ ಕೂಟಗಿರ ಎಂಚ ಎಂಚ ಬತ್ತಾರೆ? ಮಿಜಾರ್ ಫಸ್ಟ್ ಬತ್ತಾರೆ? ಇಜ್ಜೆ. ಇಜ್ಜಿ ಇಜ್ಜಿ, ಫಸ್ಟ್ ಯಾನು ಕಮಲ ಕೂಟೋಗ್ ಬರ್ರೇನೆ ಇರುವೆ ಒಂಜಿ ಎಂಕ್ಲ ಇಲ್ಲ ಅಲ್ಪ ಒಂಜಿ ವಿಚಾರ ಅಶ್ವತ್ಪುರ ಎನ್ನ ದೊಡ್ಡಪ್ಪನ ಇರ್ತಿನ ಪ್ರವೀಣ್ ಡಿಸೋಜರ್. ಐಟ ಬೊಕ್ಕ ಇಂಕ ಇಂದು ಮೂಡುಬಿದ್ರೆ ನೀ ಪಡಿವಾಳ ಸಾತ್ವಿಕ ಹರ್ಷವರ್ಧನ್ ಪಡಿವಾಳ ಆರು ನಟ್ಟು ಬಂದ. ಪದವ ಕರ್ನಾಟಕ ಬಗ್ಗೆ ಪಾತ್ರನಂಡ, ಮುರಣಿ ಒಂಜಿ ವಿಷಯ ಬತ್ತುಂಡು ವಾಟ್ಸಪ್ ಪೂರ ವೈರಲ್ ಅಂಡ್. ನನ್ನ ಕೂಟಗ್ ಬರ್ಪುಜೇರಿಗೆ, ದೂಜನ ಪಾರುಜೆಗೆ ರೆಸ್ಟ್ಗೆ ಅಂದ್. ಅಪಗ ಇರಗದ ಎಂಚ ಅಂಡ ಐತ ಬಗ್ಗೆ? ಪಂಡ ಬೇಜಾರಾಪುಂಡು. ಪಂಡ ಎರುವಲ ಹುಷಾರಿಜ್ಜಿ ಅತೆ. ಹುಷಾರಿತ್ತು ನಂಡ ಎಂಕ್ಲೆಗ್ ಆತ ಪೋಡಿಗೆ ಎತ್ತಿಜಿ. ಎರು ಕೊಂಚ ಹುಷಾರಿಜ್ಜಿ. ದೂಜಾಗ್? ದೂಜಾಗ್ ಹುಷಾರಿಜ್ಜಿ. ಮಗ ಟೀಮ್ ಉಂಡು ಇವಡು ಇಜ್ಜಂಡ ಬರ್ಪಿ ವರ್ಷ ಎರು ಕಟ್ಟಿಯವರು ಆರು. ಪಂಡ ಆರು ಡೆರಿಕ್ ಡಿಸೋರಾಜ್ ಡಿಸೋಜರ್ ಆದುಪ್ಪಡು, ಡೊಲ್ಪಿ ಅಹಮದ್ ಆದುಪ್ಪಡು. ಮಂಡ ಹೊರ ಕಂಬಳದ ಕೆಸರು ತಾಗಂಡ ಐತ? ಹೊರ ಕೆಸರಿಗೆ ತಾಗಂಡ ಅವು ಕಂಬಳದ ಮಾತ್ಲೆ ಉಡ್ಪು ಜನ ಪನ್ಪೇರತೆ. ಅವು ಸಾಕ್ಷಿಗೆ ನಮಾನೆ ಲೆವಂಡನ ರೀ ಆರು ಎರು ಕಟ್ಟುವೆರೆ ಕಟ್ಟನ್. ಹಾ, ಕಟ್ಟುವೆರೆ ಕಟ್ಟಂದು ಗುಲ್ಲು ಅಂಡ ಓಲ್ ಬಲ್ದ ಎಲ್ಲೇಟ್ ಮಿನಿ ಜಪ್ಪುವೆರ್ ಬಲ್ದ ಎಲ್ಲೇಟ್. ಬೊಕ್ಕ ಬೈಜನ್ ಬಲ್ಲದ ಮಲ್ಲೆಲ್ಲ ಎರು ಕಟ್ಟುವೆರ್. ದೂಜಪ್ಪನ ಮುಟ್ಟ ಆರು ಕಂಬಳ ಫೀಲ್ಡ್ ನುಂತವಚೆ ಅವೊಂಜಿ. ಹಾ, ಯಾನ್ ಪನ್ಪೆ. ಈ ವರ್ಷ ಇರ್ ಬಾರಂದ್ ಇತ್ತಾರ ಆರ್ನೊಟ್ಟಿಗೂ ಮುರಳಿ ಮಟ್ಟಲ. ಇತ್ತೆ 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 ಅಂದ ಇಂಕ್ಲ ದೂಜೆ ಮನಿ ಕಮ್ಲ ಬೈಜಂಡ ಇಂಕ್ಲ ಒಂಚೂರು ಬೇಜಾರ್. ಆ ಒಂಜಿ ಇತ್ತು, ನಾವು ಒಂಚೂರು ಒಂತ ಎರುಲ ಒಂಚೂರು ಜೋರು, ಅಂಚೆ ಒಂಚೂರು ಇರು ಕಮ್ಲ ಬಂದ್ಬೇಕು. ಅಂಚೆ ಒಂಜಿ ಎರಡು ಬೋರ್ಡ್ ಖಾಲಿಯರು ಪಾಪದವರು ಪೋದು ಬರ್ಪುನಂಡ ಅವು ಆತು ಮಜೆ ಇಜ್ಜಿ. ಅಂತ ಒಂಚೂರು ಗಟ್ಟಿದ ಎರುಲ ಬೋರ್ಡು ಒಂತೆ ಜೋರ್ಲ ಮಲ್ಪೋಡು. ಬೊಕ ಐತ ಅಭಿಮಾನಿಲ ಮಸ್ತ್ ಉಲ್ಲ ಇರುತ್ತ ಇರುತ್ತ. ನಮ್ಮ ಪನ್ನಡದ ಇಜ್ಜಿ ಮಸ್ತ್ ಅಭಿಮಾನಿಲು ಬರ್ಪ. ಮುರಣಿ ನಮ್ಮ ನರಿಂಗಣ ಪತ್ತೊಂಬತ್ತು ಇತ್ತ ಎರುನ್ ಗೆಡದಿಜ ಕಿದೆಡ್ದು ಇದು ಗಿದೆಟ್ ಇತ್ತು. ಬೊಕ ಬೇಜಾರಾಯ್ಕು, ಬೇಜಾರಪ್ಪ. ಇಂಕ್ಲು 19 ಒಂಜಿ ಸೈಡ್ ಕಟ್ಟಿಯ ಮಸ್ತ್ ಅಭಿಮಾನಿ ಮಣ್ಣ ಮಸ್ತ್ ಬರ್ತದ. ಫೋಟೋ ಸೆಲ್ಫಿ ಬರ್ದಿತ್ತು ಬತ್ತೀರ್ ಅಂಚ. ಈರ್ ಪನ್ಪುಲೆಕ ದೂಜನ ಒಂಜಿ ಫೈಟ್ ಸಾಲು, ದೂಜೆ ಬಾರಿ ಪಾರ್ನ ಸಾಲು, ಐತ ಬಗ್ಗೆ ಬರ ಪನ್ಪಂಡ ಇರಗ್ ನೆನಪಿಪ್ಪುಲೆಕ. ಎಂಕಲ್ ನೆನಪು ಇಪ್ಪುನಂಚ ಅಪಗ ಎಂಕ್ಲು ಅಪಗ ಫೈಟ್ ಸಾಲು ಪಂಡ ಮಿಜಾರ್ಲ ಪದವಲ ಕಕ್ಕೆ ಪದವಡು ಸೀನನ್ ಬಲದ ಮಲ್ಲೇಟ್ ಸೀನನ್ನ ಕರೆ ಕಾರ್ ತಾಗದು ಸೀನನ್ನ ಬೂರಿಯರ್ ಮಿಜಾರ್ ಮಿಜಾರ್ ಗಿಡಾರೆ. ಅಪಗ ಪದವಲ ಸೀನನ್ನ ಬೂರಿಯರ್ ಪದವು. ಅಪಗ ನಿಶು ಗಿಡಾರೆ ಆ ವರ್ಷ. ಅಪ ಆಂಡಲ ಇರ್ ಸೀನನ್ನ ಬೂಂಡಲ ಇರುಲ ಮಸ್ತ್ ಪಿರ ಇತ್ತುಂಡು. ಅಂಡಲ ಹಾಕು ಹಾಕದ್ ಬೋದು ಪಾಸ್ ಮಲ್ದು. ಅಂಡಲ ಮಿಜಾರ್ದ ಇರುಲ ಐತೊಟ್ಟಿಗು ಬಾರಿ ಪಾರ್ನ ಮಾತ್ರ. ಸೀನನ್ನ ಬುಡ್ದುಲ ಇವರು ಬಾರಿ ಪಾರ್ದನ ಮಾತ್ರ. ಅವಂಜಿ ಯಾನೇನ ದೀಪುನಂಡ ಅವಂಜಿ ಫೈಟ್ ಸಾಲ್ ಆ ಮಿಟ್ಟು ಮಿಜಾರ್ದ ಇಟ್ಟು ಗಿಡ ಪನಾರ ಇಜ್ಜಂಡಲ ಇರು ಇಂಕ್ಲೆ ಬಾರಿ ಫೈಟ್ ಕೊರ್ತುಂಡು. ಬಾಕಿಲ್ ಮುಟ್ಟಲ ಬಾರಿ ಫೈಟ್ ಕೊರ್ತುಂಡು ಇಂಕ್ಲೆ ಅವಂಜಿ. ದೂಜೆ ಗೊತ್ತು ಮೆಡ್ಲ್ ಆಯ್ತು, ಒಂಜಿ 60+ ಮೆಡ್ಲ್ ಆತನಿಗೆ. ಐತ ಬಗ್ಗೆ ದಾದ? ಹಾ, ದೂಜಾಕ್ 25 ಎಬವ್ ಆತುಂಡು. ಐದು ತಿರ್ತಾತು ಜಯಬಂಡ ಎಂಕ್ಲು ಜಯಬಂಡ ಪಡಿವಲ್ಸದ ರೊಟ್ಟು ಪಾರ್ನಗ ಪಡಿವಲ್ಸ ಕಾಲ ಪಣ್ಣ ಇಂಕ್ಲೆ ಕಾನಿ ಏಲ್ ಮೆಟ್ ಏರು ಏಳು ಕೂಟ ಬಾರ್ದಿತ್ತ. ಏಳು ಕಂಬ್ಲೋಕು ಏಳು ಕಂಬ್ಲೋಟ್ ಇಂಕ್ಲೆಗು ಮೆಡ್ಲೆ ಆತುಂಡು. ಅವಳು ಆ ವರ್ಷದ ಸೀರೀಸ್ ಪದವು ಅಂಚ. ಅವೇ ದೂಜನ ಒಂಜಿ ಸ್ಪೆಷಾಲಿಟಿ ಪಂಡ ಮೆಡ್ಲಾಯಿ ಬುಕ್ಕ ಕೊಂಬುಗು ಮಂಡಾಲಡಪುನ, ಐತ ಬಗ್ಗೆ ದಾದ? ಹಾ, ಐಕೊಂಜಿ ಸಂಗೀತ ಪ್ರಿಯ ಅಂದ ಐಕೊಂಜಿ ಪುದರ್ ಹೋಯ್ತುಂಡು. ಸಂಗೀತ ಪ್ರೇಮಿ ಅಂದ್ ಪುದರ್ ಹೋಯ್ತುಂಡು. ಅವು ಬಕ್ಕ ಅವೇ ಬಣ್ಣೆ ತೆಕೊಡೋರ ಅವು ಅವು ಬತ್ತನ ಒಂಜಿ ಖುಷಿ. ಕಮ್ಲೋಡ್ ಕಮ್ಲೋಡ್ ಇಡೀ ಕಮ್ಲೋಡ್ ಐತೆ. ವಾ ಟೀಮ್ ದೂಜೆ ಇತ್ತುಂಡ ಅಕ್ಲೆಲ್ಲ ಖುಷಿ. ಅವ ದೂಜೆ ಉಂಡ ವಾ ಪೊರ್ತುಗ್ಲ ದಾಲ ಮಲ್ಪು ಅಂದ್ ಇತ್ತೆ. ಲಾಸ್ಟ್ ಇಯರ್ ಹುಷಾರುಪ್ಪನ ಟೈಮ್ ಇಡ್ಲ ಇಂಕ್ಲು ಮೂಜಿ ಕಡೆ ಸೆಮಿ ಬಗ್ಗುದ. ಹುಷಾರುಪ್ಪನ ಟೈಮ್ ಇಡ್ಲ ಇರು ಇತ್ತೆ. ನಮ್ಮೊಟ್ಟಿಗಿತ್ತೆ ಪದವು ಕರ್ನಾಟಕ ಟೀಮ್ ನೊಟ್ಟಿಗೂ ಬರೊಂದಿತ್ತೆರು. ಒಂಜಿ ಕಾಲಡ್ ಮೇರು ಎರ್ಲ ಗಿಡ ಒಂದಿತ್ತೆರು. ವಿಠಲ್ ಸಪ್ಪಲಿಗೆ ಉಳ್ಳೇರು, ಅಂಚನೆ ತೇಜಾನಂದ್ ಉಳ್ಳೇರು. ಬಲ್ಲೆ ಅಕ್ಲಡ ಪಾತಿರ್ಕ. ನಮಸ್ಕಾರ ವಿಠಲ್ ರೇ. ನಮಸ್ಕಾರ. ಪನ್ಲೆ ಇತ್ತೆ ಪದವು ಕರ್ನಾಟಕ ಟೀಮ್ ದ ಬಗ್ಗೆ. ನಿಕ್ಲ ಈರ್ನೊಂಜಿ ಒಡನಾಟ ಏಪ ಸ್ಟಾರ್ಟ್? ಎಂಕುಲು ಒಂಜಿ ಸಾಧಾರಣ ಒಂಜಿ ಆಜಿ ಏಳು ವರ್ಷ ಉಂಚ ಪದವ ಕರ್ನಾಟಕದ ಒಟ್ಟಿಗೆ ಇತ್ತ. ಒಟ್ಟಿಗೆ ಒಟ್ಟಿಗೆ ಸುರುಟು ಎಂಕುಲು ಫಸ್ಟ್ ವಿಶ್ವನಾಥ ಸೆಟ್ ಒಟ್ಟು ಅಂತ ಅಲ್ಲಿ ಮೂಡುಬಿದಿರೆ ಕರಿಂಜಿರೆ ಅರೌಂಡ್ ಒಂಜಿ 13 ವರ್ಷ ಉಡುತ್ತೆ. ಐದು ಬೊಕ್ಕ ಒಂಜಿ ಐನು ಆಜಿ ಏಳು ವರ್ಷ ಅತ್ತೆ ಇಡೆ ಬತ್ತದಾಂಡ್. ಈ ಓಡು ಅವೆ ಏಳು ಲಾಸ್ಟ್ ಮಲ್ತೇರು ಕಂಬಳ. ಏನ ವಿಷಯ ಎಂದು ಗೊತ್ತಿಜ್ಜಿ ಎಂಕಲೆಗ್ ಪೂರ. ಅಂಚ ಎಂಕುಲು ಅಂಚ ಎಂಕಲೆ ಅಂತ ಬಾರಿ ಬೇಜಾರ್ ದಯಪಂಡ ಅರ್ಧೋಡು ಕಂಬಳ ಅಂತ ಏರು ಬೊಕ್ಕ ಏರುಳ ಪರ ಸರಿ ಬಾರ್ಜಿ. ಅಂಚ ಯಾರಿಗೆ ಮನಸ್ಸು ಬೇಜಾರಾತದ ಅದನ್ನು ಗೊತ್ತಿಜ್ಜಿ ಅದೇ ವಿಷಯ. ಪದವು ಕರ್ನಾಟಕ ಪಂಡಿ ಕೊಟ್ಲೆ ಚಾಂಪಿಯನ್ ದೂಜೆ. ಚಾಂಪಿಯನ್. ಆಯನ ಬಗ್ಗೆ ರಡ್ಡ್ ಪಾತ್ರ ಪನ್ಪುನಂಡ. ಆಯೆ ಬೋರ್ಡ್ ಬಾರಿ ಮ್ಯಾಟ್ರ್ ಮಲ್ದಿನೆ. ಪರುಡ್ ದಿಂಚ ಪರುಟ್ಟು ಸುರು ಮಲ್ದಿನೆ. ಸುರುಟು ಅಂಬೋಡಿ ಮಾರ್ತಾರೆ ಮಲ್ತೆ. ಐದು ಬೊಕ್ಕ ಕರಿಂಜೆ ಪೋಯ್ ಐದು ಬೊಕ್ಕ ಪದವ ಕರ್ನಾಟಕ ಬರ್ತದೆ. ಮಸ್ತ್ ಮೆಡ್ಲ್ ಮಲ್ದಿನೆ. ಏನನ್ನ ಒಂಜಿ ಪತ್ತು ಅಜ್ಪ ಅಜ್ಪತ್ತೈದು ಎಲ್ಪ ಮೆಡ್ಲ್ ಕೂಡ. ಪನ್ಪೇರು. ಅಜ್ಪ ಅಜ್ಪತ್ತೈದು ಮೆಡ್ಲ್ದ ಅಂದಾಜು ಆತುನೆ. ಅವು ಬಾರಿ ಎಡ್ಡೆ ಇರು ಅಂಚಿನ ಇರು ಅಂತ ಹುಷಾರ್ ಅಂತೆ ಪೂರ್ತು ಅಂತೆ ಒಂದಾಂಡ್ ಅಂತೆ ಒಂದು ಇರು ಹುಷಾರ್ ಅಂತೆ ಅಂತೆ ಪಾರುನಂತೆ ಕಮ್ಮಿ ಮನ್ಸು ಇತ್ತೆ ದಾಲ ಪಾರೆ ಐಕ್ ತೀರುಜಿ. ಮುಕ್ಕಾಲು ಗಂಟೆ ಬಿಟ್ಟು ಪಾರಲ್ಲ. ಬೊಕ್ಕ ದಾಲ ಪಾರೆ ಆಪುಜಿ, ಐಕ್ ಪಾರೆ ಆಪುಜಿ ಐಕ್. ಅವು ಎಂಚಿನ ಅಂದ್ ಐಕ್ ಗೊತ್ತು ಎಂಚಿನ ಅಂದ್ ಎಂಗಲೆಗಳ ಗೊತ್ತಾಪುಜಿ. ಕುದಿಟ್ಟು ಬರೋ ಪಾರ್ಲು ಅಂತೆ ಪಾರ್ಲು ಐತೆ ಐಕ್ ದಾದ ದುಂಬುದ ಲೆಕ್ಕ ರೇಸ್ ಒಂದು ದುಂಬುದ ಲೆಕ್ಕ ಪಾರ್ರೆ ಆಪುಜಿ ಐಕ್. ಈರ ನೆನಪು ದೀಪಲೆಕ್ಕ ದೂಜನ ಬಾರಿ ಒಂಜಿ ಎಡ್ಡೆ ರೇಸ್ ಬೋವು ಇರ ನೆನಪುಂಡ ಪನ್ಪುನಂಡ. ಅವು ದೂಜನ ರೇಸ್ ಮಂಡ ಒಂಜಿ ಇರುಮಂಡೆನ್ ಕಟ್ನ ಒಂಜಿ ಟೈಮ್ ಬಾರಿ ಬಾರ್ದನ್. ಚಾಂಪಿಯನ್ ಆಪಗ ನಿಶಾಂತ್ ಶೆಟ್ಟಿ ಗಿಡ ಒಂದು ನಿಶಾಂತ್ ಶೆಟ್ರು ಪುನಾಗ ದೂಜಿ ಐದು ಐದು ಕಟ್ಪಾಡಿ ಅವಲ ಅವರ ಕಟ್ಪಾಡಿದ ಎರು ಕಟ್ಟಿದಿತ್ತನು ಕಾಲ ಕಾಲಿ ಮೇರ್ನ ಜಪ್ಪದಾರನ ವಂಕದೊಡ್ಡ ಐಟ್ಲ ಬಾರಿ ಮೆಂಟ್ಲು ಮಾಡ್ತಾನೆ ಸುರುಟು. ಐದು ಬಕ್ಕ ಕುಡ ಮೇರ್ನ ಸೀತಾರಾಮ್ ಶೆಟ್ನ ಬೊಲ್ಲೆ ಬಂಡು ಐಟ್ಲ ಬಾರಿ ಬಾರ್ನ ಭರತ್ ಶೆಟ್ರು ಗಿಡ ಅದು ಬಾರಿ ಎಡ್ಡೆ ಸ್ಪೀಡ್ ಬಾರ್ದು. ಮಾಳಕಲ್ಲೇರಿ. ಮಾರಕ ಸಿಟ್ರ ಎಡ್ಡೆ ಸ್ಪೀಡ್ ಬಾರ್ದು. ಹ್ಮ್ ಹ್ಮ್. ಈರ್ ಪನ್ಲೆ ಈರ್ನ ಬೊಕ್ಕ ಪದವು ಕರ್ನಾಟಕದ ಒಂಜಿ ಬಾಂಧವ್ಯದ ಬಗ್ಗೆ ರಡ್ಡ್ ಯಾನ್ ಪಂಡೊಂಜಿ ರಡ್ಡ್ ವರ್ಷ ಆಂಡ್ ಬತ್ತದು ಪದವು ಕರ್ನಾಟಕ ಇತ್ತದು ಆತೆ. ಬೊಕ್ಕ ದೂಜೇರು ಬಾರಿ ಗ್ಯಾರಂಟಿ ದೇವ್ರು ಸಾಲ್ ತಿಕ್ಕಿಂಡ ಐಕ್ ಪೂರ. ಬೊಕ್ಕ ಅಂಚಿನ ದೇವ್ರು ಮನ್ಪಾರ್ಲ ನನ್ನ ಅಂಚಿನ ಕೂಟಡ್ ಬಾರಿ ಕಷ್ಟ ಮನ್ಪಾರ. ಬೊಕ್ಕ ಬಾರಿ ಸೀದ ದೇರ್ಲ. ಬೊಕ್ಕ ನಿಶ್ವಣ್ಣಿ ಎರ್ಮುಂಡೆಲ ಗಿಡನ ಬಾರಿ ಪಾಡ್ತಾನ ಒಂಜಿ ಪೊರ್ತವು ಪಂಡ ಸೀರಿಯಸ್ ಮೆಟಲ್ ಆತಂಡ್. ಅಂಚ. ಇತ್ತೆ ಮುರಣದೊಂಜಿ ನ್ಯೂಸ್ ದ ಬಗ್ಗೆ ಪನ್ಪುನಂಡ ಆಂಡ ಪದೋದಕ್ಲೆ ಉಂತಾವೇರು ಪಂದ್ ಮಾತ ವೈರಲ್ ಆಂಡ್ ವಾಟ್ಸ್ಆಪ್ ಪೂರ ಬತ್ತಂಡ್. ಮೊನ್ನೆ ಬೆದ್ರ ಮೂಲಲ್ಲಿ ಅಲ್ಪ ಎಂಟ್ರೆನ್ಸ್ ತೂಂಡ ಒಂಜಿ ಜನ ಬ್ಯಾನರ್ ಲ ಪಾಡ್ದೆರ್, ಬಾರಿ ಒಂಜಿ ಭಾವನಾತ್ಮಕ ಅದ್ ಬರೆದು. ದಾದ ಪನ್ಪರ? ಅಭಿಮಾನಿ ಬಳಗನೆ ಇತ್ತಂಡ್ ಪದವು, ದಾದ ಪನ್ಪರ? ಅಂಡ ದೂಜೇರ್ಗು ಬಾರಿ ಅಭಿಮಾನಕ್ಲು ಇತ್ತನಕ್ಲು. ಅಂಡ ದಾಯ್ತ ಗೊತ್ತುಂಡ, ಎಂಕ್ಲೆ ಎಲ್ಲ ಗೊತ್ತಿಜ್ಜಾನ್ ಉಂತವೇರು ಅಂದ್. ಎಂಕ್ಲು ಕರಿನ ಕಂಬ್ರಾಟ್ಲ ಎಂಕ್ಲೆಗ್ ಸಂತ ಪಂತಿಜೇರು, ಏರೆಗ್ಲ ಪಂತಿಜ ಟೀಮುಗು. ಅಂಡ ಉಂತಾಗಿ ಪಂಡ ಐತ ದುಮ್ಮಾಂಡ ಎಂಕ್ಲೆಲ್ಲ ಗೊತ್ತಾಯ್ನೆ ಏರು ಸೇಲಿಗೆ ಅಂದ್. ಅಂಡಲ ಎಂಕ್ಲೆಗ್ ಏರು ಸೇಲ್ ನೆಟ್ಟಲ ಎಂಕ್ಲೆ ಗೊತ್ತಿಜ್ಜಾನ್, ಏರೆಗ್ಲ ಟೀಮುಗ್ಲ ಏರೆಗ್ಲ ಆತ್ ಗೊತ್ತಿಜ್ಜಾಂಡ್. ಅಂಡ ಬಾರಿ ಬೇಜಾರ್ ಒಂಜಿ ಸಂಗತಿ. ದಾಯೆ ಪಂಡ ಎಡ್ಡೆ ಟೀಮು, ಬಾರಿ ಪುದರ್ ಮಾತ್ರ ಟೀಮು ಪದವು ಕರ್ನಾಟಕ.